ಹಾಯ್ ಮಾತೆರೆಗ್ಲ ಇನಿ ಒಂಜಿ ಮದಿಮೆಗೆ ಪೋಂದುಲ್ಲ ಯತೀಂದ್ರನ ಮದಿಮೆಗೆ ಪೋಂದುಲ್ಲ ಯಾನ್ಲ ಮಾಮಿಲ ಪೋಂದುಲ್ಲ ಮಾಮಿ ಪಂಡ ಒಪ್ಪನ ಮೆಗ್ದಿ ಯಾನ್ಲ ಪೋಂದುಲ್ಲ ಇಂಕುಲು ಜನ ಮದಿಮೆಗೆ ಬಸ್ ಉಂಡಿಗೆ ಅವಳು ಅಂಚತುಕ ಪೋಪೈತೆ ಮದಿಮೆದ ಇಲ್ಲು ಮುಟ್ಟ ನಡತೊಂದು ಪೋಡು ಸಾಕಾಪುಂಡು ಪೋರೆ ಸಾರಿ ತುತ್ತೊಂದು ಪೋಡದ ಚೂರು ಬಂಗ ಆಪುಂಡು ಸಾರಿ ತುತ್ತೊಂದು ಪೋನಂಗ ಸಲ್ವಾರ ಅಂಡ ಬೀಗ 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 ನಡ್ತೊಂದು ಪೋತು ಸಾರಿ ಡಾಣ ಚೂರು ಬಂಗ ಆಪುಂಡು ಬಸ್ ಬರ್ತದೆ ಅಂತ ತುಂಗೆ ಕಾಲ್ ಬರ್ತೇನೆ ಕಲ್ಲ ಚೈತೆ ಪೋಂದುಲ್ಲ ಎಲ್ಲ ಮಾಮಿಲ ಇತ್ತೆ ಬಸ್ ಬೈದು ನಿಂಗಳು ಬಸ್ ಕುಲ್ದ ಇತ್ತೆ ಮಾತೆರ್ಲ ಒರಿಯರಿ ಒರಿಯರಿ ಬರೊಂದುಲ್ಲೇರು ಬಸ್ ಕುಲ್ಲೇರೆ ಜಂಗುಲ್ ಫಸ್ಟೇ ಬತ್ ಕುಲ್ದ ಇತ್ತೆ ಒರಿಯರಿ ಒರಿ ಬರೊಂದುಲ್ಲೇರು ಮಾಮಿಗೆ ಬಂಗ ಹಂಚ್ಬಿಡಿ ಏನರ್ತಿ ಗೊತ್ತು ಜಿತೆ ಬರೋಡು ಬರೋಡು ಅಲ್ಲಿ ಅವಲಂಜಿದೆ ಪೊಡ್ಗೆ ಅಲ್ಪ ಮೇಲ ಬಿದರ್ದೆ ಐತಿ ಸೊ ಎಂಕೆ ಕೊಡ್ತೀರಿ ಜನ ಮಾತೆರ್ಲ ಬಸ್ ಇಟ್ಟು ಬತ್ತು ಕುಲ್ಲಿಯರು ಅಂಚ ಸೀಟ್ ಪೂರ ಫುಲ್ ಆಂಡ್ ಅಂಚ ಬಸ್ ಪೀದಾಡಂಡಿತ್ತೆ ನನ್ನ ವಾಲ್ ಬರ್ರ್ಯಾಂಡ್ ಇತ್ತೆ ವಾಲ್ಲ ಬತ್ತಂಡು ಇತ್ತೆ ಬಸ್ ಇಟ್ಟು ಒರಿ ಒರಿ ಎತ್ತಿರ್ತು ಜಪ್ಪುವೆರು ಜತ್ತೊಂದುಲ್ಲೇರು ಮಾತ ಒರಿ ಒರಿ Nela jadi.
ಸರ್ಬತ್ತಡು ಬಟರ್ ಸ್ಕಾಚ್ ಮಿಲ್ಕ್ ಶೇಕ್ ಇತ್ತಂಡು ಹಾಲ್ದ ಉಲೈ ಬತ್ತ ಅಂಚ ಒಂಜೊಂಜೆ ಶಾಸ್ತ್ರ ಪೂರ ಸ್ಟಾರ್ಟ್ ಆತನ ಹಾಲ್ ಎಂಕುಲು ಬನ್ನಾಗ ಒಂದು ಯತೀಂದ್ರನ ಮದಿಮೆದ ಹಾಲ್ ಅಂಚ ಮಸ್ತ್ ಲಾಯ್ಕ್ ಮಲ್ತದು ಡೆಕೊರೇಷನ್ ಮಲ್ದೆರ್ ಮಸ್ತ್ ಶೋಕ್ ಆತುಂಡು ಡೆಕೊರೇಷನ್ ಪೂರ ಅಂಚ ಇತ್ತೆ ಒಂಜೊಂಜೆ ಶಾಸ್ತ್ರ ಆಪುಂಡು ಇತ್ತೆ ಒಂತೆ ಪೊರ್ತುಡು ದಾರೆಲ ಆಪುಂಡು ಅಂಚ ಜನ ಪೂರ ಬತ್ತಿನ ಜನ ಪೂರ ಕುಲ್ದೆರ್.
ಮೆಂಟ್ಲೆ ಕಮ್ಮಿದೆ ಅಲ್ಲ ಅಲ್ಲ ಮೆಂಟ್ಲೆ ಸ್ಟಾರ್ಟಿಂಗ್ ಖಂಡಿತನಾ ಖಂಡಿತನ ಕಿಸೆ ಕೈ ಬಾಡ್ಲ ಕನ್ ಬಾವ ಕಿಸೆ ಕೈ ಬಾಡ್ಲ ಪನ್ನ ಹನ್ನಂಬೆ ಕಿಸೆ ಕೈ ಬಾಡ್ಲ ಬನ್ನ ಮೈಪೆ ಬನ್ನ ಕಾಸ್ತೆ ಪುಲೆ ಬನ್ನಿ ಅಕ್ಕ ಹೆಂಗೆ ಬಡ ಹಾಕೊಂಡು ಕಿಸೆ ಕೈ ಬಾಡ್ಲೆ ಬನ್ನ ಬಂಗಾರ ಬಿಡ್ಚಿ ಕಾಸು ಬಸ್ತು ಬೊಕ್ಕ ಕೆಲಸ ಕಾಸು ದುಂಬು ಕೆಲಸ ಬೊಕ್ಕ ಬೇಗ ಬೇಗ ಬೊಕ್ಕ ಆಗದಲ್ಲ ಬಡ ಒಂದು ಅಂಜೆ ಇಜ್ಜಿ ಉಳಿದ ತುಂಬ ಸಂಬಳ ಬೊಕ್ಕ ಬೇರೆ ಪಾಪ ಪಪ್ಪ ಬನ್ನಿ ವಯಸ್ಸು ಇಂಥ ಕಾರ್ ಬೇಕು ಅಣ್ಣ ಆಯ್ನ ಪಪ್ಪ ಬನ್ನಿ ತಂದು ಮುಟ್ಟಬಾಡ್ಲೆ ಮುಟ್ಟಬಾಡ್ಲೆ ಮದಿಮೆದ ಮಾತ ಶಾಸ್ತ್ರಲ ಆಂಡ್ ಅಂಚೆತ್ತೆ ನನ್ನ ಎಂಕುಲು ಇಲ್ಲಡೆ ಪೋಯರೆ ಪಿದಡಿಯ ಗಾಡಿ ಪೂರ ರೆಡಿ ಉಂಡು ಅಂಚೆತ್ತೆ ಇಲ್ಲಡೆ ಪಿದಡಿಯ
ಆಡಿಡು ಮಾತೆಲ್ಲ ಡ್ಯಾನ್ಸ್ ಮಲ್ತೇರು ಮಾತೆಲ್ಲ ಮಸ್ತ್ ಖುಷಿ ಇಟ್ಟಿತ್ತೇರು ಮಾತೆರ್ಲ ಮಸ್ತ್ ಖುಷಿ ಆಂಡ್ ಅಂಚ ಈ ವಿಡಿಯೋ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.